अरे दम मिजी ಸ್ಲೋ ಮೋಷನ್ ಮಾಡ್ಬೇಕು ಸ್ಲೋ ಮೋಷನ್ ಇರ್ಲಿ ಜಿಮ್ಮುಲು ಪಾತ್ರನ ಪಕ್ಕರ್ ಮಾಡ್ತಾನೆ ಆಪುಜಿ ದಾರ ಮಾಡ್ತಾನಲ್ಲ ಆಪುಜಿ ಬಕಿನ ಮಾಡ್ಕೊಡು ಹೇಗೆ ಹೋಗ್ಬೇಕಮ್ಮ ಈಗ ಪೂರ ಗೆದರೋಡು ಲಾಗಡ್ ಅಂದ್ ಅರೆ ನಾಲ್ ಬನಿಯಾ ನಿದೇಶ ಬಾಪಡು ಮೊಬೈಲ್ ತಂಬೋ ಮಾರ ಮಾಬಲನ್ನೇ ಫ್ರೆಂಡ್ ಏನು ಫನ್ ಮಾರ್ವೆಲಸ್ ಮಾಬಲನ್ನೇ ಫೋಟೋಸ್ ಮದ್ಮೆ ಪೊಣ್ಣನೆ ಪಾತೊಂದು ಆಂಡಲ ಇಂಚ ಮಲ್ಸೊಂದು ಅವೇ ಮಾರೆ ಹಲೋ ಓ ಬಾರಿ ಶೋಕ್ ಗಾಳಿ ರೀಚ್ಡ್ ಉದೋಯ ಪನ ಅರ್ವಂತತ್ತು ಅತ್ತೆ ಹೂಡೆ ಬಿತ್ತನ ಮಾನೆಗೆ ತೋಂದಿದೆ ಸಾರಿ ಹಾ ಹೂಡೆ ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಚಾನೆಲ್ಗೆ ಇನಿ ಒಡೆ ಪಿದಾಡ್ನಿ ಪಂಡ ಇಂಕುಲು ಫೋಟೋಶೂಟ್ ಉಂಡು ಏರ್ನ ಪಂಡ ಕಿಶೋರಣ್ಣನ ತಂಬಿ ಕಿಶೋರಣ್ಣ ಆಗಲ ಜೋಡಿ ಬೊಕ್ಕದ ಹೋಗಿದ್ದ ತೋಜಂದು ಅಂಚಿತ ಪಿದಾಡ್ನಿ ಯೂಟ್ಯೂಬ್ ಉಡೆಂಕಲನ್ನು ವೈರಲ್ ಮಾಡ್ತು ಬಿಡ್ತೆ ಕಾಂಡೆ 5 ಗಂಟೆ ಲಕ್ಕದ 5 ಗಂಟೆ ದಿನ ಬರ್ತದೆ ಮೇಕಪ್ ಮಾಡ್ನ ಈ ಬರ್ನ ಕರೆಂಟ್ ಇತ್ತು ಜಿ ಇಲ್ಲ ಕರೆಂಟ್ ಇಜ್ಜ 5 ಗಂಟೆ ಪೂರ ಪವನ್ ಬೈ ಇದೆ ಪವನ್ ಮಿಸ್ಕಾಲ್ ಕೊಡ್ತಾರೆ ಗೊತ್ತಾ ಅಂದ ಯಾನದ ಕೆಚ್ಚರ್ಗೆ ಹಾಯ್ ಸಲಾಮ್ ಅಲೈಕುಂ ಮೋದಿ ಜಿ ತಲ ಕಾಲ್ ನಮಸ್ತೆ ಒಂದು ರಾಜಕಾರಣಿ ನಮಸ್ತೆ ಮಲ್ಲಂಗ ತಿಂಡಿಲಿ ಜಿ ಮುತ್ತು ಕಾಲಿ ಚಾಯ್ ಇಜ್ಜಿ ದಾಲೈತೆ ಸಮೋಸ ಗೆತನ್ನೆ ಕಾಣಗನ ಸಮೋಸ ತಿಂದು ದಾಲ ಆಯ್ಜಿದೆ ಇದು ಮಣಿಪಾಲಡಲ್ಲ ಕುಂಜರ್ಗಿರಿ ಬಿದಾಡಿ ಕುಂಜರ್ಗಿರಿ ಟೆಂಪಲ್ ದ ಮುಗಿಯಪ್ಪ ಒಂದು ಬೇತಗಡೆ ಪವರ್ ಉಂಟು ತೂಕ ಇಂಚ ಹಾಪುಂಡು ತೂಗೋಡು ಫಸ್ಟ್ ಟೈಮ್ ಅಲ್ಪನು ಫೋಟೋ ಶೂಟು ತೂಗೋಡು ಉಮ್ಮೇನೆ ಫೋಟೋಗ್ರಾಫರ್ಗೆ ಏನೋ ಅಲ್ಪೆಲ್ಲ ಗೊತ್ತಿತ್ತು ಒಂದು ಹೊಲ್ದಿದ್ದ ಏನು ಕಪ್ ಮಾಡ್ತಿದ್ದೇನೆ ಏನು ಮುಸುಂಡು ಕಾಮಿಡಿ ಬೊರ್ಚಿ ಕಾಮಿಡಿ ಹೆಚ್ಚು ಓವರ್ ಮಾಡ್ಪೋಚಿ ಎಪ್ಪೆ ಗುಲ್ಲ ನೆಂಚ ಸರಿ ಓಕೆ ದೇಖ ಬಾಯ್ ಜಸ್ಟ್ ಇತ್ತೆ ರೀಚ್ ಆಯ್ನಿ ಕುಂಜಾಲಗಿರಿ ದೇವಸ್ಥಾನ ಶ್ರೀ ದುರ್ಗಾದೇವಿ ದೇವಸ್ಥಾನ ಕುಂಜಾಲಗಿರಿ ಇತ್ತೆ ಒಂತ ಫೋಟೋಸ್ ಪಡೆದೆತ್ತಾಂಡು ತದ್ದೆ ಚುಟ್ಟುದು ಬರ್ಕ ಹೋಯ್ ನಡಪಿ ಅಂಚ ಮಲ್ಪುಡ್ತೀನಿ ಇಂಚ ಮಲ್ಪುಲೆ ಇಂಚ ಓ ಸಾರಿ ಒಂದು ದೈವಲ್ ಮೇಟ್ ಬರ್ಬೋದು ಅದು ಫಸ್ಟ್ ತಿಂಡಿ ತಿನ್ನೋದು ಮಕ್ಕ ಪರಶುರಾಮ ಎಂಕಂದು ಕಮ್ಮಿ ಹಲ್ಲೋ ಗಣೇಶನ್ನ ಎಂಚ ಬಾರಿಗೆ ಏನು ಗೊತ್ತಿದ್ದಿ ಹಲ್ಲೋ ಗಣೇಶನ್ನ ಎಂಚ ಬಾರಿಗೆ ಅರೆ ದಮ್ ಮಿಜಿ ಸ್ಲೋ ಮೋಷನ್ ಮಾಡ್ಬೇಕು ಸ್ಲೋ ಮೋಷನ್ ಇರ್ಲಿ ಜಿಮ್ಮುಲು ಒಂದು ಮಲ್ಲ ರಾಂಗ್ ಏನೇ ದಿಕ್ಕಿಡೆ ರಾಜ ರಾಜ ಮಾಡ್ತಾ ಉಂಡ ಮಂಗ್ಯ ಬರಡಾ ತೀರಾ ಅದು ತೂವರೆಗೂ ಸೇಪು నాకు మెతులన్నా ఆయన తారే గట్టుదాత జన ಎಂತ ದರ ಇನ್ನು ಕಾವ್ಯ దాని అవి అగలు తిన్నాక పజ్జీర అర్కని ಬಾಜಿ
ಎಂಕಾ ಪೂಜೆ ತಾವು ತಿಂದ್ರ ಓ ಸಾರಿ ಸಾರಿ ಅಯ್ಯೋ ಅರ ಸೀರೆನ ಸಾರಿ ಅಜ್ಜಿ ಬರಡು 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 ಸೈಡ್ ಶಾರ್ಟ್ ತುಲಕ್ ಒಂದು ಎರಡು ಪೂಜೆ ಒಂಜಿ ವರ ಪಿರೌಡ್ ಒಂಜಿ ಒಂದು ಲಾಸ್ಟ್ ಮೂಲ ಒಂಜಿ ಪಿರೌಡ್ ಅದೇ ఆడు ఓడేగు ఆయన గంటలకు వచ్చానా తార సారీ తిండేరు ಬರಡು ಸಿಂಹನಡಿಗೆ ಪಾಪ ಸಪುರಲ್ಲಂದೆಂದರೆ ಬಟ್ ತೊರಲ್ಲೇ ಮಕ್ಕಳು ತುಮ್ಮನೆ ಅಲ್ಲೇ ಪಾತ್ರ ಪಕ್ಕರ್ ಮಕ್ಕರ್ ಮಲ್ತಾನೆ ಆಪುಜಿ ದಾಳ ಮಲ್ತಾನೆ ಆಪುಜಿ ಬಗ್ಗಿನ ಮಲ್ಕೋಡು ಈ ಪೂರಕ್ಕೆ ಎತ್ತರೋಡು ಲಾಗಡು ಅಂದು ಈ ಪೂರಕ್ಕೆ ಬೆಚ್ಚನ್ ರೇಷನ್ ಆಪುಜಿ ಜರ್ಪಡೋದು ನಾನು ಅಂದು ಮಿತ್ತಬಹುದು ಮಕ್ಕಳು ಏನು ಏನು ಅಯ್ಯೋ ದೇವ್ರೆ ಹೊರನತ ಮಲ್ಪುನು ಮದ್ಮೆ ಅಪ್ಪನ ಹೊರನಿ ಗೊತ್ತಾನತ ಒಳ್ಳಿರ್ ಮರ ಬೇರೆ ಚೇಂಜ್ ಬ್ಯಾಟ್ರಿ ಬ್ಯಾಕ್ ಅವು ಚಾರ್ಜ್ ತಿವರ್ ಎತ್ತುಂಡು ಅಬ್ಬಾ ದೇವರೇ ಮುಲ್ತಾಂಜಿ ಕುಂಜಾರ್ ಗಿರಿತ ಮುಗಿಯೊಂಬತ್ತನು ಕುಂಜ ಮೆತ್ತರ ಒಂದಿದ್ದು ಮೊಗಲು ಹೀರೋ ಹೀರೋಯಿನ್ ಸಾಕು ಬಿಟ್ಟಿದ್ದಾರೆ ದೇರ್ ತುಂಬ ಬರೋ ಸೀನ್ ಇತ್ತ ಅಂಜ ಏನ ಇದ ಮುಟೆ ಅಂತ ತಂದಿತ್ತೆ ಆಯ್ತು ಏನ ಮೊಬೈಲ್ ಓನರ್ ಐತೈತೆ ಮೊದಲ ಕಾಲ್ ಮೇಲೆ ತಿನ್ನಾಗಿ ಆಗಿದ್ದು ಪಕ್ಕ ಬಡಸ್ತಿ ದಾದ ತಿಂಡಿ ಆಯ್ತು ಗೈಸ್ ಸಾವತ್ರಿ ಈ ಮೂತ್ರ ಈತ ಮಲ್ಲ ಕೊಚ್ಚಪುದ ಬೇಕೇಟಾ ಈತ ಮಲ್ಲ ಕೊಚ್ಚಪುದ ಬೇಕೇಟಾ ಅದನ್ನ ಪಡ್ತಲಿತ್ತು ನಟನ ದೇರ್ತು ಸುರ್ಲಾಯ್ತು ಮೂಲೆ ಒಂದೇ ದಿನ ಮೊಬೈಲ್ ಡೆಮಲ್ದಲ್ಲಿ ವೀಡಿಯೋ ಪೂರ ಹಾತ್ಲಾಯ್ಕೊಂಡು ಈ ಮುಲ್ತ ಮಂಗೇರ್ಲ ಜೋರು ಪೋ ಜೋರಿ ಫೋನ್ ಏನಂತ ಜೋರ್ಗೆ ಮುಚ್ಚು ಮಾರೆ ಎಲ್ಲ ಬತ್ತೀನಿ ಈ ಬುಟ್ಟಿಗೆ ಬತ್ತೀನಿ ಬುಟ್ಟಿಗೆ ಎಂಕ ಬುಚ್ಚೆ ಬಡಿಯಾಡೋ ಬುಟ್ಟಿಗೆ ಬತ್ತೀನಿ ಓಯ್ ಕೇಳ ಬುಟ್ಟಿಗೆ ಬತ್ತೀನಿ ಬುಟ್ಟಿಗೆ ಒಂದೇ ಅಟ್ಟಿಚ್ಚ ಮಾರೆ ಈ ಬುಚ್ಚಿ ಬುಟ್ಟಿ ಕೊಡ್ತು ಬುಟ್ಲೆ ಆಗಲ್ಲ ತಿನಾಡು ಬುಟ್ಟಿ ಕೊಡ್ತು ಬುಟ್ಟಿ ಬ್ಯಾಗದಲ್ಲಿ ಆಗಲ್ಲ ಕೃಷ್ಣ ಕೃಷ್ಣ ಕಾಪಾಡು ಏನಮ್ಮ ರಿಂಚ ಮಂಗಿರ್ಲು പറന്ന് പറ പോയി ಇಂಜೆಕ್ಷನ್ ಕೊಡ್ಬೇರ ಮಾರೆ ಏನು ಮಾಡ್ತೀನಿ ಹತ್ರ ನನ್ನೇ ಫೋನ್ ಏನಂಡು ಬಾಟ್ಲೆಡಿ ನೋಡಿರ ಬಾಟ್ಲೆಡಿ ನೋಡಿರಡ ನಾಯಿ ಆಯ್ತಾ ಒಂದು ಮಂಗೆ ಹಾಯ್ ಅರೇನಾದ್ರು ಬನ್ನಿ ಮೊಬೈಲ್ ತುಂಬ ಮಾರ ಇತ್ತ ಸೆಕೆಂಡ್ ಪ್ಲೇಸ್ ಬತ್ತ ಅಲ್ತ ಸರಿ ಆಯ್ತು ಬಡ ಒಂದಿತ್ತು ಅಂಚೆ ಇಡೆ ಪಾರ್ಕ್ ಬತ್ತ ಸೊ ಮುಲ್ ಮೇಕಪ್ ಅವನುಂಡು
ಓ ಪಾರ್ಕ್ ತಿಕ್ಕಿನ ಪಾರ್ಕ್ ಓ ಪಾರ್ಕ್ ಸಾಲು ಮರದ ತಿಮ್ಮಕ್ಕ ಪಾರ್ಕ್ ತಿಮ್ಮಪ್ಪನ ಪಾರ್ಕ್ ಇನಿ ವೀಡಿಯೋ ಮನೆ ಪರ ಎಂಕ ಆಪುಜಿ ಅಂಚ ಏನು ಅಸಿಸ್ಟೆಂಟ್ ಕೊಡ್ತಾನು ಅದೇ ಪೇಮೆಂಟ್ ಉಂಡು ಪೇಮೆಂಟ್ 25 ಯಾಪ ಸಿಕ್ಕುಂಡು ಗೊತ್ತು ಜೋ ಪೇಮೆಂಟ್ ಹಿಂಗೆ ಸಿಕ್ಕಂದು ನಾವು ಏಳು ಸಿಕ್ಕಂದು ಅಲ್ಲ ಲಾಯ್ಕೊಂಡಿಗೆ ಸೊ ನನ್ನ ಉಲಾಯ್ ಪೋಡು ಇದ ಮುಟಾಣು ಮೇಕಪ್ ಪೂರ ತೊಂದ ಟಿಕೆಟ್ಗೆ ತೊಂದಿಲ್ಲ ಇರು ಉಲಾಯ್ ಪೋಯರೆ ಮೂಲಲ್ಲ ಓದ್ ಗೊತ್ತಿಲ್ಲ ತಿಮ್ಮಕ್ಕ ಪಾರ್ಕ್ ತಿಮ್ಮಕ್ಕ ಪಾರ್ಕ್ ತಿಮ್ಮಕ್ಕ ಪಾರ್ಕ್ ತೂಲೆ ಬರಗಬೇಕು ಮನೆ ಪಾರ್ಕ್ ಮುಲ್ತು ಒಂದು 10 ನಿಮಿಷ ಕಲ್ನ ಇಲ್ಲಾಗ ಪಾರ ಭೂತದಿಲ್ಲ ಭೂತದಿಲ್ಲ ನೆಕ್ಸ್ಟ್ ಮುಂಕುನ ಸಾಕ ಭೂತೊಲೆ ಪೂರ ಲಗೇಜ್ ಜೆಂಡನೆ ಕೊಡ್ತೇವೆ ಒಂದು ಜೆಂಡ ಸೋಮನ್ ಬಾರಿ ಶೋಕುಂಡು ಮರ ಮತ್ತೆ ಬಾರಿ ಶೋಕುಂಡು ಸಾಲು ಮರದ ತಿಮ್ಮಕ್ಕ ಯಾಲ್ಲ ಸೆಕೆಂಡ್ ಟೈಮ್ ಯಾಲ್ಲ ಇರು ಫಸ್ಟ್ ಟೈಮ್ ಬೊಕ್ಕ ಅಲ್ಲ ಮೂರೊಂಜಿ ಎಕ್ಸೈಟ್ಮೆಂಟ್ ಉಂಡು ಎಂಚ ಉಂಡು ಬಾರಿ ಶೋಕ್ ಉಂಟು ಪ್ಲೇಸ್ ಮರ ಮತ್ತೆ ಬಾರಿ ಶೋಕುಂಡು ಅಲ್ಲ ಮರ ನಮಸ್ಕಾರ ಅಂತ ಡಿಫ್ರೆಂಟ್ ಹಾ ನಮಸ್ಕಾರ ಅಂತಂದೊಂದು ನಾನು ದಿನ ಅಲ್ಲ ಪಾಡಿ ಅತ್ತಿ ಇಂಚ ಆತು ಜಾ ಏನ ಎಂಗೇಜ್ಮೆಂಟ್ ಆತನ್ ಮಾರ ಈರ್ ಇಂಚ ಬಲ್ಲೆ ಓ ಈರ್ ಇಂಚ ಬಲ್ಲೆ ನನ್ನ ಅಂಚನೆ ಆತ ಆರು ತರ ತಿರಬಲ್ಲ ಚೂರು ಆ ಸೈಡ್ದ ಮೊಗಲ್ನ ಇತ್ತು ಸೆಕೆಂಡ್ ಔಟ್ಫಿಟ್ ಉಳ್ಳೇರು ಸೊಂಟ ಬತ್ಲೆ ಕೈಕ್ ಬತ್ಲೆ ವಾ ಒಂದು ಬಾರಿ ಶೋಕ್ ಎನ್ನ ಮುಲ್ತು ನಿಡ್ತೋಜ ಇದು ನೀರು ಗೇದಿ ನೀರು ಅತಿ ಹನ್ನೆರಡು போயிರಿ ಓಲ ಅವ್ಲು ಕುಲ್ದೇರ ಅಣ್ಣು ఏ మాబులన్నీ మాబలన్నెಗೆ మాబలన్న డైజి మాబలన్న కంటే ఏన పన్పన్నే మార్వెలస్ మాబలన్నీ ఫోటోస్ మాబలన్న ఫోటోస్ ಗೆತ್ಲಾರ್ ಮೇರೆ ಮೇರು ಜೇತು ಮುಕ್ಕು ಎರಂದಿ ಜಾಳ ಬಡಪನ್ ఈత మస్తాని ಅತ್ತು ಚಪಾತಿ ಗೋಲಿ ಬಜೆ ಐಸ್ ಕ್ರೀಮ್ ನೀರು ಎನ್ನ ಪ್ರೀ ವೆಡ್ಡಿಂಗ್ ಶೂಟ್ ಮೇರೆ ಲೆಪ್ಪುನಿ ಸೆಕೆಂಡ್ ವಿಷಯ ಪ್ರೀ ವೆಡ್ಡಿಂಗ್ ಶೂಟ್ ಮಾಡ್ಪಾವ ಸೆಕೆಂಡ್ ವಿಷಯ ಆಗ್ತದೆ ಪ್ರೀ ವೆಡ್ಡಿಂಗ್ ಶೂಟ್ ಅಂದು ಮಾರೆ ಆಗ್ತದೆ ಪ್ರೀ ವೆಡ್ಡಿಂಗ್ ಶೂಟ್ಗೆ ಕೆಟ್ಟ ಇರ್ಬಾರು ಒಟ್ಟಕ್ಕೆ ಮಾರೆ ಪೋಸವು ನೀನೊಂದು ಪೋಸ ಇಂಚೊಂದು ಪತ್ತಾಯ ಒಂಜಿ ಗೆಸ್ತಾತಿ ಇಂಚಿ ಜೀರು ಬೂರ್ದಾತು ಅದಗ ಬೂರ್ದಾತು ತೂಂದ್ಲೇರ್ಗ ಅದಕ್ಕೆ ಬತ್ತೇಡ ಪನೋಡ್ಗೆ ನಾನೇ ಮದ್ಮೆ ಪೊಂಡನೆ ಪತೊಂದು ಆಂಡಲ್ ಇಂಚ ಮಲ್ತೊಂದು ಅವೇ ಮಾರೆ ತೋರಿಸಾ ದೇವರೇ ಮಾಡತ್ತ ಈ ಎಂಕಲ್ನ ಹೊಲ್ತಾವ್ ತಿಮ್ಮಕ್ಕನ ಪಾರ್ಕದ ಆ ಮುಗಿಂಡು ತಿಮ್ಮಕ್ಕ ಪಾರ್ಕದ ಮುಗಿಂಡು ನಾನು ವನಸಾದಜಿ ಮಾರೆ 4 ಗಂಟೆ 4 ಗಂಟೆ 4
ಏಟ್ ಹೋಟೆಲ್ ಬಂದ ನಾನು ಎಂಕಲ್ ಸ್ನಾ ಒಂದು ತಿನ್ನೋಡ ಫಾಸ್ಟ್ ಫುಡ್ ಏನಲ್ಲ ನನ್ನ ಬೀಚ್ ಬೋರ್ಡು ಒಂಜಿ ರಡ್ಡು ಬೇಲೆ ಇಲ್ಲ ಗೋಡೆ ಓ ಬಡ ಡ್ರೈವರ್ ಇಲ್ಲೇರು ಮೊಲೆ ನಮ್ಮ ಮದ್ನ ತೂಪಿಲ ಕೆಜಿ ಮಾತ್ರ ಮುಸನ್ ತೂಬ್ಲಾಗ ಇಜ್ಜಿ ಕಪ್ಪು ಕರಿಯೋದು ಆಗ್ತೇರು ಕಪ್ಪುರಾಟ ಎಂಕುಲು ಕಪ್ಪುರಾಟ ಆತ ಪೂರ ದೊಂಬುಡು ಅವು ಏನಕ್ಕೆ ಮಿತ್ ಬರ್ತೀನಿ ಗಡಿಗೆ ನಮಸ್ಕಾರ ಹಾಂ ಹೀರೋ ಮನೆ ಪೂಜೆ ಹೀರೋ ಸಾಕಾತು ಎರ್ತದ ಸಾಕಾತು ಅರವಿಂದ್ ಎರ್ತದೆ ಅಂಚೆ ಬರ್ತೀಯಪ್ಪ ನಾನು Next going to beach. Oh beach in Gottiji. Next beach ಹೋಗಲ್ಲ. ಆಗಲ್ಲ ಪರ ಕಾಸ್ಟ್ಯೂಮ್. ಏರಿಯಾ ಮೂಲು. Oh beach in Gottiji beach ಹೋಗಲ್ಲ. ಆಗಲ್ಲ ಪರ ಕಾಸ್ಟ್ಯೂಮ್ ಪೂರ ಚೇಂಜ್ ಆನೆಗಳು ಗಾನೆ ಬಿಚ್ಚು ಒಂದೇ ಕಾಸ್ಟ್ಯೂಮ್ ಉಡಲ್ಲ. ಆಗಲ್ಲ ಮೂಜಿ ಕಾಸ್ಟ್ಯೂಮ್ ಪೂರ ಚೇಂಜ್ ಆನೆ. ಇತ್ತೆ ಹೋಗಲ್ಲ. ನಾನು ಎತ್ಕೊಂಡು oh beach in Gottiji ಒಡೆಲೆ ತೋಪರಡೆ ಹೋಗ್ಕೊಂಡು. ಇತ್ತೆ ಜಸ್ಟ್ 5 ಚಪಾತಿ ಅವು ಲಡ್ಡು ಚಪಾತಿ ಅಲ್ಸಿದ ವಿಧಾನಗಾನೆ ಖಾಲಿ ಆಗ್ತದೆ ಬಂದಿರ್ತದೆ ಮುಖದ ಕಾಲೇಜ್ ಮಧ್ಯಾಹ್ನ ಬೈಯ ಊಟ 5:30 ಊಟ ಇಷ್ಟೇ ಜಸ್ಟ್ ಒನಸಾದ ಬಿಡಾನಿ ನೆಕ್ಸ್ಟ್ ಅಡೆ ಬೋಂದುಲ್ಲ ಬಾಯ್ ఆయన ಒಂಚೂರು ಪಡ್ಪಡ ఆయన ಆಯ ಆಕ್ಚುಲಿ ಪೂರ ಲಾಗ್ ಇನ್ನು ಆಯ ಒಂಚೂರು ಬಿಸಿ ಇಲ್ಲ ಫೋಟೋ ಶೂಟ್ ಎಂಕುಲು ಅಂತ ಮಲ್ತೊಂದಿಲ್ಲ ಅರ್ಧಂ ಅಗೈನ್ ಎಂಕುಲು ಬೀಚ್ ಫೈನಲಿ ಬೀಚ್ಗೆ ಬತ್ತಾ ನಾನು ಮುಲ್ತ ತಗೋಡು ದೊಂಬರ ಟೆಂಚೆ ಪಂಡು ಗೊತ್ತುಜಿ ಸೂರಿ ಅತ್ತಕ ಮುರ್ಕರ ತೂವೊಂದುಲ್ಲೆ ಬ್ಯಾಗ್ ಪತ್ತ ನಾವು ಕ್ಯಾಮರದ್ನ ಇನ್ನು ಅಲ್ಲ ಮೆತ್ ಪಿರೋಡು ಕ್ಯಾಮರಾ ಬ್ಯಾಗ್ ಪತ್ತು ಮುಂಗಾರ್ಜವು ಇಟ್ಟುವುದು ಸೊ ಗೈಸ್ ಫೈನಲಿ ಎಂಗುಲ್ ಬತ್ತ ಎಲ್ಲ ಯಾವ ಸ್ನ್ಯಾಪ್ ಆಡ್ರತ್ತೆ ಯಪ್ಪೋ ಏನು ಗಾಳಿ ಬೀಜುನ್ ಮಾರೆ ಈ ಒಂದು ಏತ್ ಬಿಲ್ಡಪ್ ತೆತ್ತನ್ವಯ ಎಸ್ ಎಂಡ ಲಗೇಜ್ ಪೂರ ಎಂಡನೆ ಕೊಡ್ತೇನೆ ತೂಲೆ ಓ ಏನು ಗಾಳಿ ಬೀಜು ನೀರು ಓ ಬಾರಿ ಶೋಕ್ ಗಾಳಿ ಹೂಡೆ ಬಿತ್ತಲ್ಲ ಮಾನೆಗೆ ತೋಚಿದೆ ಹೂಡೆ ಬೀಚಿಗೆ ಬತ್ತ ಮೂಲ ಆಗ್ತದಲ್ಲ ಕ್ರೌಡ್ ಇಚ್ಚಿ ಗಾಳಿ ಮತ್ತೆ ಬಾರಿ ಜನ ಅದೇ ಗೊತ್ತಿಲ್ಲ ಅವರು ಜನ ಹತ್ತು ಮಾರೆ ಮರ ನಾನು ಅಂಚಿ ಮೋಡ ಮಗನ ನಾವೊಂದುಂಟು ಕ್ಯಾಮ್ರಾಮನ್ ಅವ್ರು ತೋರಿಸಿದ್ರು ಅಲ್ಲೇ ಏ ದಾನ ಬಂದ ಎನ್ನ ಲಕ್ಲೆ ಅಡ್ಡ ಲಕ್ಲೆ ಗಂಟೆ ಅಂಡ್ ಲೇಟ್ ಅಂಡ್ ಇನ್ನಿತ ಬ್ಲಾಗ್ ಎಂಡ್ ಮಾಡ್ತದಲ್ಲ ಇಲ್ಲಿ ಫೋಟೋ ಶೂಟ್ ಪೂರ ಮುಗಿಂಡು ಮೋಲೆ ಇಲ್ಲಿ ಬ್ಲಾಗ್ ಎಂಡ್ ಕೇಂಡಿ ನೀ ಗೊತ್ತುಜಿ ಈ
ಗಾಲಿಡ್ ಸೌಂಡ್ ಏನೊಂದಿಜ್ಜಿ ಅಂಚ ಕೇನು ಲಕ್ಕ ಪನೋಡು ಕೇಂದಿಡ ಅಂಚ ಬೀಚಿಡ್ ಎಂಡ್ ಮಾಡ್ತದಲ್ಲ ವ್ಲಾಗ್ ಅನ್ನ ಇಷ್ಟ ಒಂದು ಸಬ್ಸ್ಕ್ರೈಬ್ ಲೈಕ್ ಕಾಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ Comment ಮಲ್ಪ್ಲೆ. ಕಮೆಂಟ್ ಓಕೆ ನಾನು ಮೇನ್ ವಿಡಿಯೋ ಸಿಕ್ವೆ ಬಾಯ್ ಟಾಟಾ ಟೇಕ್ ಕೇರ್